ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಕೈಟ್ ಕರಿ ಉಂಡು ಬೆಂದೂರ್ಗು ತೂಬಾರ್ದು ಬತ್ತೀನಿ ಅಂಚ ಇನಿ ಬ್ರೇಕ್ಫಾಸ್ಟ್ ಯಾನು ದಾಲ ಮಲ್ತದಜ್ಜಿ ಬೇಕರಿ ಹಿಡ್ದು ಯಾರು ಇಡ್ಲಿ ಬತ್ತೊಂದು ಬೈಯ್ಯಾರೆ ದೀಯ ರೆಡಿಮೇಡ್ ಇಡ್ಲಿ ಬಳಿ ತೂಕ ರೆಡಿಮೇಡ್ ಇಡ್ಲಿ ಇನಿ ಬ್ಯಾಲೆಜ್ ಸ್ಮೂತ್ ಉಂಡು ತುಳಿ ಬೇಕರಿದ ಸೆಕೆ ಬರಡು. SURTHKAL വൈകിട്ട് SURTHKAL ಸ್ಕಿನ್ ಡಾಕ್ಟರ್ ಹೋಗಿ ಚೂರು ಪ್ರಾಬ್ಲಮ್ ಬತ್ತೆ ಇತ್ತ ಬತ್ತಿನ ಹತ್ರ ಮಸ್ತ್ ತೊಂಬುಂಡು ಸ್ವಲ್ಪ ಪೋಪಿನಿಂದಲ ಗೊತ್ತಿತ್ತು ಯಾಕಲ್ ನಾನೇ ಊರು ಆಡ ಬಚ್ಪೇಟೆ ಬತ್ತೆ ತೂಕ ಬೊಕ್ಕತ್ತು ಡಾಕ್ಟ್ರ್ ನಡೆ ಬತ್ತೆ ಮಧ್ಯಾಹ್ನ 2 ಗಂಟೆ ಹಾಕಿಂದು ನನಗೆ ಸೀದೆ ಇಲ್ಲಡೆ ಹೋಗಿ ನಂದು ಸೀದೆ ಇಲ್ಲಡೆ ಹೋಗಿ ಬರ್ತೆ ಅಮ್ಮ ನಡೆ 1 ಗಂಟೆ 11 ಜಾಂಡು ನಾನು ಸೀದೆ ಇಲ್ಲಡೆ ಹೋದು ಪಕ್ಕ ಬರ್ತೆ ಮಧ್ಯಾಹ್ನ ಅವಳು ತಿಕ್ಕುವ ನಾನು ಈರೇ ಏನು ದೋಸೆ ಮಾಡ್ರಿ ದೋಸೆ ರೆಡಿ ಆಗುಂಡು ಮಸಾಲೆ ದೋಸೆ 4 ಮಸಾಲೆ ದೋಸೆಗೆ ಆರ್ಡ್ರ್ ಕೊಟ್ಟೆ ಹೋಟೆಲ್ದ ಇರು ಮ್ಯಾನೇಜರ ಓನರ ಓನರ್ನ ಪರ್ಮಿಷನ್ ಹಿಡಿದು ಬೇಕೊಂದು ಹೋಟೆಲ್ದ ಉಲ್ಲ ಕಿಚನ್ಗೆ ಎಂಟ್ರಿ ಆಗ್ತೇವೆ ಕ್ಯಾಂಟೀನ್ ಹೋಟೆಲ್ ಕಲ್ಯಾಣಿ SURTHKAL ಅದೇ
ಮಸಾಲ ಮಾಡ್ದಾಳ ಜಾಸ್ತಿ ಚಟ್ನಿ ಸಾಂಬಾರು ಕಟ್ಟಾರಲ್ಲ ಬ್ಲಾಕ್ ವರೆ ಸಾರಿ ಹಾಂ ಹಾಂ ಒಂದು ಜಡೆ ಬರಲಿ ಪಾಲಕ್ದ ಬಜ್ಜಿ ನಾನು ಆವಡಾಗ್ತೈತೆ ಪಾಲಕ್ ಕಟ್ಟು ಮಲ್ತು ಪಾಡುನೆ ಮಸಾಲೆ ಪಾಡು ಮತ್ತೆ ಅವು ಬೇತದೆ ಬಸ್ ಸ್ಟ್ಯಾಂಡ್ ಬಸ್ ಕಾತೊಂದಿಲ್ಲ ಇಲ್ಲಡೆ ಪೋರೆ ಬಸ್ ಹೋಗಿ ಇದೆಲ್ಲ ಪಾಪೆಂದು ಬಸ್ ಉಂಟು ಎಂಕಲ್ ಹಂಚ್ಕೋತೀನಿ ಬಸ್ ಹೋದಂಗ ಉಂಟು ಬಸ್ ಗಲ್ಗೆಗರ ಸೂಪರ್ ಕಾಸ್ತು ಪಕ್ಕ ನಾನು ಇಲ್ಲಡ್ತಿದ್ದೇನೆ ಕಡೆ चावली आता मसाला डोसा एक करता सोपंడి ಯಾನ ಅಮ್ಮನಿಲ್ಲಡೆ ಬತ್ತದು ಮಸಾಲೆ ದೋಸೆ ಬರ ತಿಂಡೆ ಮಸಾಲೆ ದೋಸೆ ತಿಂದಿದ್ದೆ ಬಿದೇವತ್ತೀನಿ ಒಕ್ಕ ತಿಕ್ಕುವೆ ನಾನು दादा टाइसा ना गट्टी गोरिया पोड़ी दादे ये मलती पाउडर కొజంటి తిక్కుండు ఇదుండు ఉప్పు తలబడి తోడు అదే వండ ఉప్పు కమ్మి అది ఇదుండు చర్మ కట్టాడు మాస కొంచెం పాడుగే ఉప్పు తోడైతే రట్టుంది ಯಾವ ಉಪ್ಪು ಬೆಚ್ಚಂಡು ಅಬ್ಬ ಉಪ್ಪಿದೆ ಒಬ್ಬ ಬೆಚ್ಚಾರ ಪೂಜಿ
ಇಜ್ಜಿಜು ಕೇಳ ಚೂರು ಬೇಯಲು ಚೂರು ಚೂರು ನೀರು ವೈಪು ನಡುಕು ಜಾಡಿ ಬತ್ತು ಚೂರು ನಡುಕು ಅಂದಾತು ಒಂಜಿ 2 ಚಮಚ ಅದಾತು ನೀರು ಇಜ್ಜತೆ ಬಂದತೆ ಆದ್ರೆ ಮುಕ್ಕಲ್ಲ ಒಂಜ ಒಂದತ್ತು ಚೂರು ಪಾಡು ನಡುಟು 5 ನಿಮಿಷತ್ತಿಲ್ಲ ಯಾವ ಬಕ್ಕ ನಾನು ಪುಡ್ಪುಜಿ ಮಾಸ ಹಾಂ ಹುಯಾ ಅಮ್ಮ 4 ವರ್ಗ ಸೀದಕ್ಕೆ ಉಡುಪಿ ಸುರತ್ಕಲ್ಗೆ ಹತ್ತೀನಿ ಅಂತ ಮರ್ದಕ್ಕೆ ಓದ್ಬೇಕು ಸೀದಾ ರಿಟರ್ನ್ ಬಸ್ಬೇಕು ಅದಕ್ಕೆ ಅವ್ರು ಕುಕ್ಕು